Hi friends, ಎಂಚೊಲ್ಲರು ಇನಿ ನಮ್ಮ ಗಾರ್ಲಿಕ್ ಚಿಕನ್ ಎಂಚ ಮಲ್ಪನೊಂದು ತುಕ್ಕ. ಗಾರ್ಲಿಕ್ ಚಿಕನ್ ಹೆಚ್ಚದಲ್ಲ ಬಂಗಂಚಿ ಉಂದು north Indian style ಮಲ್ತೊಂದುಲ್ಲೆ. ನೆಕ್ ತಾರೈ ಪಾಡ್ರಿಜ್ಜಿ ಅಂಡ ನಮ್ಮ ಮಸ್ತ್ ಗಾರ್ಲಿಕ್ ಪಂಡ ಬೆಳ್ಳುಳ್ಳಿ ಹೆಚ್ಚ ಪಾಡ್ದು ಮಲ್ತೊಂದುಲ್ಲ. ಐಕೆ ಗಾರ್ಲಿಕ್ ಚಿಕನ್ ಪನ್ಪುನು. ಮೂಲಿಯನ್ ಬನಲೆ ದಿತ್ತೆ, ಬನಲೆ ಬೆಚ್ಚ ಅನಗ ನೆಕ್ ಮೂಜಿ ಮಲ್ಲ ಚಮಚೋಡು ಎಣ್ಣೆ ಪಾಡಿಯೆ. ಎಣ್ಣೆ ಒಂತೆ ಹೆಚ್ಚ ಬೋಡುಂದೆಕ್. ಇತ್ತೆ ಒಂಜಿ 10-15 ಗಾರ್ಲಿಕ್ ಪಂಡ ಬೆಳ್ಳುಳ್ಳಿನ ಯಾನಿಂಚ ಸಣ್ಣ ಕಟ್ ಮಲ್ತದು ನೆಕ್ ಪಾಡ್ದೆ. ಇತ್ತೆ ಒಂದು ಬ್ರೌನ್ ಆನ ಮುಟ್ಟ ಫ್ರೈ ಮಲ್ಪುಗ. ಫ್ರೈ ಆಂಡ್ ಇತ್ತೆ ಅನು ಮೂಜಿ ನೀರುಳ್ಳಿ ಪಾಡಿಯೆ. ಮಲ್ಲ ಮಲ್ಲ ನೀರುಳ್ಳಿ ದತ್ತೊಂದೆ ಅವೇನು ಮಸ್ತ್ ಸಣ್ಣ ಕಟ್ ಮಲ್ಪೊಡು, ಆಯ್ನಾತ್ ಕಿನ್ನಿ ಕಿನ್ನಿ ಚಾಪ್ ಮಲ್ಪೊಡು. ಇತ್ತೆ ಬ್ರೌನ್ ಬಣ್ಣ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು. ತುಲೆ ಇಂಚ ಏತ್ ನಮ್ಮ ಫ್ರೈ ಮಲ್ಪುವ ಆತ್ ಲಾಯ್ಕ್ ಆಪುಂಡು ಟೇಸ್ಟ್. ಆಯ್ನಾತ್ ಡಾರ್ಕ್ ಬ್ರೌನ್ ಬಣ್ಣ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು. ಇತ್ತೆ ನೀರುಳ್ಳಿ ಕಾಯಿಂಡು ನಮ್ಮ ಇತ್ತೆ ಟೊಮೆಟೊ ಪಾಡ್ಗ. ಮೂಲಿಯಾನ್ ರಡ್ಡು ಟೊಮೆಟೊ ದತ್ತೊಂದೆ. ಒಂದೆಲ್ಲ ಎಲ್ಯ ಮಲ್ತದು ಕಟ್ ಮಲ್ಪೊಡು ಫೈನ್ ಚಾಪ್. ಇತ್ತೆ ಒಂದೇನು ಲಾಯ್ಕಡ್ ಫ್ರೈ ಮಲ್ಪುಗ. ಪಂಡ ಸರಿ ಸಾಫ್ಟ್ ಆವಡು ಟೊಮೆಟೊ ಅಲೆ ಇಂಚ. ಒಂದಿತ್ತೆ ಟೊಮೆಟೊ ಲಾಯ್ಕಡ್ ಕಾಯ್ದುಂಡು ಸಾಫ್ಟ್ ಆತುಂಡು. ಎಣ್ಣೆಲ ಸೈಡ್ ಇಂಚ ಬುಡೊಂದುಂಡು. ಇತ್ತೆ ನಮ್ಮ ನೆಕ್ ಮಸಾಲ ಪಾಡ್ಗ. ಮೂಲಿಯಾನ್ ಒಂಜಿ ಒಂಜರ ಚಮಚದಾತ್ ಮುಂಚಿದ ಪೊಡಿ ಪಾಡ್ದೆ, ಒಂಜಿ ಅರ್ಧ ಚಮಚದಾತ್ ಕೊತ್ತಂಬರಿ ಪೊಡಿ, ಕಾಲು ಚಮಚದಾತ್ ಜೀರಿಗೆ ಪೊಡಿ ಪಾಡಿಯೆ, ಬೊಕ್ಕ ಮಂಜಲ್ದ ಪೊಡಿ ಒಂಜಿ ಕಾಲು ಚಮಚ. ಈತ ಮಸಾಲೆನ ಪಾಡ್ದು ನಮ್ಮೈತೆ ಒಂಜಿ 2 ನಿಮಿಷ ಒಂದೇನು ರೋಸ್ಟ್ ಮಲ್ಪುಗ. ಲಾಯ್ಕಡ್ ಫ್ರೈ ಆವಡು ಮಸಾಲ. ತುಲೆ ಇಂಚ ಅವು ಮಸಾಲೆ ಫ್ರೈ ಆನಗ ಸೈಡ್ ಸೈಡ್ ಎಣ್ಣೆ ಬುಡೊಂದು ಬರ್ಪುಂಡು. ಅಲೆ ಇಂಚ ಲಾಯ್ಕಡ್ ಫ್ರೈ ಆತನ ಮಸಾಲೆ. ಇತ್ತೆ ಇತ್ತೆ ನೆಕ್ಕಿಯಾನ ಚಿಕನ್ ಪಾಡೊಂದುಲ್ಲೆ. ಮೂಲಿಯಾನ್ ಸುಮಾರು 1 ಕೆಜಿ ದಾತ್ ಚಿಕನ್ ದೆತ್ತೊಂದೆ. ಇತ್ತೆ ಒಂದೇನು ಪೂರ ಪಾಡ್ಗ. ಇತ್ತೆ ನೆಕ್ ಉಪ್ಪುಲ ಇತ್ತೆನೆ ಪಾಡ್ದು ಬುಡ್ಕ. ಒಂಜಿ ಚಮಚದಾತಿ ಅನ್ಮೂಲು ಉಪ್ಪು ಪಾಡ್ದೆ. ಇತ್ತೆ ಒಂದೆಲ್ಲ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ಬೋರ್ನ ನಿಕುಲು ಚಿಕನ್ ಬೇತನೆ ಬೇಯ್ಪದ್ಲ ಪಾಡೊಲಿ. ಅಂಡ ಅನ್ಮೂಲು ಈಸಿ ಆದ ಅವರೆ ಇಂಚೆನೆ ಪಾಡ್ದು ಬಿಡ್ತೆ ನೆಟೆನೆ. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತದು ನನ ಬೇಯ್ಪಾవుಡು ನಮ್ಮ. ತುಲೆ ಚಿಕನ್ ಬೇಯ್ತೆ ಚಿಕನ್ ಲಾಯ್ಕಡ್ ಮಿಕ್ಸ್ ಆವೊಂದುಂಡು. ಅದು ಮಸ್ತ್ ಬೇಗ ಆಪುಂಡು ರೆಸಿಪಿ. ನಿಕ್ಕದಲ್ಲ ಹೆಚ್ಚು ಟೈಮ್ ತಾಗುಜಿ. ಅರ್ಧ ಗಂಟೆದಲ್ಲೇ ನಿಕ್ಕಲ್ನ chicken gravy ready ಆಪುಂಡು. ಮಸ್ತ್ ಸುಲಭ ಮಲ್ಪರೆ. ತುಲೆ ಇತ್ತೆ ಒಂದು ಬೇಯರದಿಯಾನ 20 ನಿಮಿಷ ಬೇಯೋಡು. ಇತ್ತೆ 20 ನಿಮಿಷ ಆಂಡು ಚಿಕನ್ಲ ಲಾಯ್ಕಡ್ ಬೇಯೊಂದು ಬೈದುಂಡು. ಇತ್ತೆ ರೆಡಿ ಆತುಂಡು. ಇತ್ತೆ ನೆಕ್ ನಮ್ಮ ಲಾಸ್ಟ್ಗೆ ಗರಂ ಮಸಾಲ ಪಾಡ್ಗ. ಒಂಜಿ ಅರ್ಧ ಚಮಚ ಗರಂ ಮಸಾಲ ಪಾಡೋಡು. ಇತ್ತೆ ಒಂದನ್ನು ಮಿಕ್ಸ್ ಮಲ್ಪುಗ. ಗರಂ ಮಸಾಲೆ ಏಪಲ ಲಾಸ್ಟಿಗೆ ಪಾಡೋಡು. ಆಯ್ತಾ ಫ್ಲೇವರ್ ಎಡ್ಡೆ ಬರ್ಪುಂಡು. ತುಲೆ ಇತ್ತೆ ಒಂದು ಮಸಾಲೆ ಪಾಡಿಬಕ್ಕ ಹೆಚ್ಚ ಪೊರ್ತು ತಾಗುಜಿ. ಖಾಲಿ 1 ನಿಮಿಷ ಇಂಚೆನೆ ಮಿಕ್ಸ್ ಮಲ್ಪುಲೆ. ಬೊಕ್ಕ ಗ್ಯಾಸ್ ಆಫ್ ಮಲ್ಪುಗ. Chicken gravy ready ಆತುಂಡು. Garlic chicken gravy. Garlic the smell ಎಡ್ಡೆ ಬರ್ಪುಂಡು ನೆಟ್ಟು. ಭಾರಿ ಟೇಸ್ಟಿ ಆಪುಂಡು. ರೋಟಿ ಚಪಾತಿ ನುಪ್ಪು ದೊಟ್ಟುಗ್ಲ ಮಸ್ತ್ ಲಾಯ್ಕ್ ಕಾಂಬಿನೇಷನ್. ಮಲ್ತು ತೂಲೆ ಫ್ರೆಂಡ್ಸ್. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.